ಹಾಯ್ ಹಲೋ ನಮಸ್ತೆ ಮಾತಿರಿಗ್ಲ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಹಿಂಗೆ ಪಾತೆಲ್ಲ ರಿಸೋರ್ನೆ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಬಾವೆಂಜಿ ಉಪದ್ರ ಆಗ್ತದಲ್ಲ ಪಿರಾವುಡು ಕಲ್ಕೋದ್ ಮಾತ ಅವೇ ದಾಲ ತೀರೊಂದಿಜ್ಜಿ ಆ ಲಕ್ಕುಡು ತುಂಬ ಅಕ್ಕ ಪಾಪ ಲಕ್ಕದು ಪೂರ ಬೆಹಲ ಮಂದಿ ಅಲು ಯಾಮನ್ ಪುಣೆ ನೀನು ಆಲೆ ಮಂದಿ ಇತ್ತಲ್ಲ ಚಾ ಚಪಾತಿ ಚಪಾತಿಗ್ ಗಸಿ ಪೂರ ಮಂತೊಂದುಲ್ಲ ರೆಡಿ ಮಂತೊಂದುಲ್ಲ ತೂಲೆ ಪಾಪ ಲಕ್ಕದಿ ಅಲ್ಲ ഞാൻ കുർമായി കർമ്മ ഇജിന്റെ കാല ಅವು ಮುರೇನವರ ಮಂತದೇನು ಅವ ಎಡ್ಡೆ ಆತನಕ್ಕ ಅತ ಕಾಂಡೆ ಪರೋಟೊ ಗೆಡ್ಡೆ ಆತನ ಮುರಣಿ ನುಪ್ಪು ಗೆಡ್ಡೆ ಆಯ್ತು ಅಂಚೈತೆ ಚಪಾತಿ ಮಂತಲತ್ತೆ ಐಕ್ ಅವಕ್ಕೆ ಒಂದು ಎಡ್ಡೆ ಪುನ ಅಂದು ಮಂತೊಂದುಲ್ಲ ಮಂತೊಂದು ಆಲ್ನ ಕೈ ಪೆಂಚಾಪುನ ಗೊತ್ತಾಪುನದೆ ಚಪಾತಿ ಉಂಡುದೆ ಖಾಲಿ ಕಂಡು ಶೀತಡು ಆಪುಜಿ ದೊಡ್ಡ ಬೇಟೆ ಲೈಟ್ ಜ್ವರ ಬರೋದು ಉಲೈ ಬೆಚ್ಚ ಬೆಚ್ಚದು ಮೈ ಮಾತು ಒಂಜಿ ಕೋಟಿಡು ಬರ್ಸಲ್ಲ ಪುಲ್ಯ ಕಾಂಡನೆ ಬರ್ಸ ಬೈದಿರ್ಬೋದು ನನ್ನ ಸುರು ಕಾಂಡೆನು ಬರ್ಸ ನನ್ನಂಜಿ ಬೇಲೆಗೆ ಫೋನ್ ಆಗೋದು ಬರ್ಸ ಬೇಲೆರ್ದು ಬಣ್ಣ ಆಗೋದು ಬರ್ಸ ಬೈಕ್ಲಿಗೆ ಮಾತ್ರ ಅಂತ ಸಂಪಾಂಡು ತುಳಿಗ ಇದು ಶೋಕ ಆತ ಗೊತ್ತಿಲ್ಲ ಬರನ್ ಬಿತ್ತು ಪೂರ ಪಾರ್ದಿನ ಶೋಕು ತೆಗಿಲ್ದು ಅಕ್ಕನ ಪದ ದೈ ಪೂರ ತಾಯ್ತು ನಾನು ಬರ್ಸಾಗ ಇದು ಬತ್ತ ಎಂಗನೆಲ್ಲ ಪುಸ ಬೆನ್ನೇರು ಬೈದೇರು ಓನಪ್ಪ ಇರ್ಮೂಲೆ ಸೇಚಿದಿನ ಐ ಪಾಪ ಒಲ್ಲ ಜಾಗ ದಿಕ್ಕಜ ಅಂದ್ ಅವ್ ನನ್ನ ಮೂಲೆ ಕಿನ್ನೆ ದಿಪ್ಪು ಕಿನ್ನೆ ಇಲ್ಲ ಪುಚ್ಚೆ ಬತ್ತನಾಗೆ ಮದ್ಬದ ಒಣಸ್ ತಿಂದು ಹೋಗ್ಕೊಂಡು ಬರ್ತೀರ ನನ್ನ ಒಂದು ಮೂಲೆ ಕುಲ್ಲುಂಡ ಎನ್ನ ಮದ್ಬದ ಒಣಸ್ ತಿನ್ಪುಂಡ ಮೀನು ತುಲಾಗ ಮಲ್ಪುಲ್ಲ ಗುಡ್ಡು ಮಾರಿ ಸಿಂಪಲ್ ತಿಂಡಿ ಓ ಓ ಓ ದಾದೆ ಬಾರಿಶ್ ಮಾರೆಂಕ್ಲೆನ ಊರುಡು ಬೊಲ್ಲ ಬೊಲ್ಲ ಬೇಲೆಗ್ ಪಿದರ್ದು ಮಾತಾಂಡು ಅಕ್ಕ ಕೈಪು ರೆಡಿ ಮಾಡ್ತೊಂದುಲ್ಲ ಬಲೆ ತುಕ ಸುರು ಎಣ್ಣೆ ದಿಯಲು ಇಜ್ಜಿ ನಮ್ಮ ತುಪ್ಪಲ ಪಾಡುಲ್ಲ ಎಡ್ಡೆ ಅಪ್ಪು ಅವಕ್ಕೆ ಸಾಸಿವೆ ಬಕ್ಕ ಜೀರಿಗೆ ಬೇವುರೆ ಪಾರ್ದು ಒಂತೆ ಕಾಯರೆ ಬುಡಿಯಲ್ ಆಯ್ ಬಕ್ಕ ಏನದೆ ಪಾಡ್ರೆ ಆಯ್ ಬಕ್ಕ ಟೊಮೆಟೊ ನೀರುಳ್ಳಿ ಫ್ರೈ ಆವೋಡು ಸಮ ಫ್ರೈ ಮಲ್ಪೊಡು ಇಜ್ಜಿನ ಪಜ್ಜಿ ಮುರಿಯ ಬರ್ಪುಂಡತಿ ಸಮ ಫ್ರೈ ಮಲ್ಪೊಡು ಫುಲ್ ಬ್ರೌನ್ ಕಲರ್ ಆವೋಡು ಅಡಿಮುಟ್ಟ ಫ್ರೈ ಮಂತೊಂದು ಉಪ್ಪೋಡು ಐಬಕ್ಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡೋಡು ಅವೆಲ್ಲ ಎಣ್ಣೆಡ್ ಫ್ರೈ ಮಲ್ಪೊಡು ಐಬಕ್ಕ ಏನ ಪಾಡ್ರೆ ಆಯ್ಜ ಮಗದದು ಐಬಕ್ಕ ನಾವು ಏನ ಪಾಡ್ದಿನಿ ನೆಕ್ ಪಾಲಕ್ ತುಪ್ಪು ಬಕ್ಕ ಸಾಂಬಾರ ಜೀರಿಗೆ ಪಾರ್ದಿನ ಕಾಯಿ ಮುಂಚಿ ಬಕ್ಕ ಶುಂಠಿ ಬಾಳನ ಸಮ ಪಾನದಿ ಅಕುಲು ಬಕ್ಕ ಎಂಜ ಮಲ್ಪೇರು ಅವ ಎಂಜನ ಮನ್ಪೆರೆ ಬೋದೊಂಜಿ ಲಾಯ್ ಕಾಂಡ್ ಅಂತಿಂತು ಎಂಕುಲು ತುಂಬು ಪುರ ಏನಂತ ಈ ನಮ್ನೆ ಪಚ್ಚ ಕೈಪ್ ಮಲ್ಪೆರೆ ಎಂಜ ಮಾತ ಪಾಡುವ ಬಂದ ಅವಂದಿತ್ತು ಬಟ್ ಇತ್ತೆ ಮಲ್ಪೆರೆ ಪುನಗ ಈಸಿಯಿಂದ ಆಪುಂಡು ಆತಕ್ಕ ಅಂಡಲ ಲಾಯ್ಕ್ ತೋಜುನು ಶೋಕ ತೆಂಜ ಪಚ್ಚ ಕಜಿಪ್ ಮಾತ ಇಲ್ಲಡು ದೊಡ್ಡ ನೆರ್ಪಿರು ನೆಂಚಿನ ಒಂದು ಮುಂಚಿಬಾರ್ದು ಜರ ಕಡೆನಾಗ ಅಂದು ಒಂದು ಪೂರ ಸ್ಪೆಷಲ್ ಆತಿತ್ತದ
ಅಂಚ ಅವು ಫ್ರೈ ಆಂಡತೆ ಮಸಾಲ ದಾಯಪಂಡ ಅವು ಪಜ್ಜಿ ಮುರಿ ಬರ್ಪುನಿಜಿಂಡ ಅವು ಸುರು ಸಮ ಫ್ರೈ ಮಲ್ಪುಡು ಆಯ್ ಬಕ್ಕ ನಮ್ಮ ಆಲ್ರೆಡಿ ತರಕಾರಿ ಬೇಯ್ಪದೀತ ಸುರುಕೆ ಎಂಚಿನೆ ಬಟೊಟ್ಟೆ ಬೊಕ್ಕ ಕ್ಯಾರೆಟ್ ಬೀನ್ಸ್ ಅವು ಪೂರ ಬೇಯ್ಪದಿನ ಐಕ್ ಪಾರ್ದು ಕೊದಿಪ್ಪೊಡು ತುಲಿ ಚಪಾತಿಲ ಗ್ರೇವಿಲ ರೆಡಿ ಆಂಡ್ ಬಲಿ ನಮ್ಮ ಚಾಪರ್ಕ ತೂಕ ಟೇಸ್ಟ್ ಎಂಚುಂಡು ತೂಕ ಸೂಪರ್ ಆತುಂಡು ದಾಲ ಪಲ್ಲೆ ನಿಕ್ಕುಲು ಹೊರ ಟ್ರೈ ಮಲ್ಪುಲೆವೆ. ತೂಕ ಬರ್ಸೋ ಕೆಸರಾಗಿ ಕೂತು ಕಾಂಡ ಕಾಂಡ ನೀ ನಮ್ನದ ಮುಗಲ್ ತುನಗ ಕಣ್ಣು ಕೂರೊಂದುಂಡು ಅವಳು ಉಂತೊಂದಿ ನಡಿಗೆ ನನ್ನ ಬರ್ಸದ ಸೀಸನ್ ಶುರು ಆಂಡು ಬೇಲೆ ಬತ್ತನಲ್ಲ ಕಣ್ಣು ಕೂರ್ನ ಮುಗಿಯುಂಡ ಅವಳಾ ಮುಗಿಯುಜಿ ಈ ನನ್ನ ಜೋಕುಲು ಬತ್ತನಂಡ ಒಂತೆ ಫ್ರೀ ಆಪುಂಡು ಅಕ್ಕುಲು ಬರುವೇರು ಆಯ್ತಲ್ಲೇ ತಿರ್ಗಿನಿ ಪ್ರಣಾಮ್ ಬಲಮೆ ಈ ಹೈಲೈಟ್ ಆಪ ಬೊಲ್ಲು ಬೊಲ್ಲು ಅಂತಲೇ ಪಾಸ್ ಹುಡುಗಿ ಸ್ಟಾರ್ಟ್ ಆಗ್ತಾನೆ ಅಲ್ಲ ಅಂಜವಾದ ತಿಂಡ ಬರ್ಪುಜಯೇ ಸ್ಟೈಲ್ ತಿನ್ನೋಡು ಎಂಚಮ್ಮೆ ತಿನ್ಪುನು பொண்ணு லஞ்சு தின்புனா ಎಂಚಮ್ಮೆ ಪ್ರಣಮ್ಮ ಅಂಚೆ ಜೋಕುಲು ಮಾತ ಬತ್ತದು ಪೋಯೆರು ಪೊರ್ತುಲ ಅವನ್ ಬತ್ತುಂಡನ ಯಾನ್ನ ಬೇಲೆರ್ದು ಬಿತ್ತಡ್ನ ಟೈಮ್ ಅವನ್ ಬತ್ತುಂಡ ಅಂಡ್ ಈ ಬರ್ಸ ಒಂಜಿ ಮುಗಿಯುನ ಬುಡ್ಪುಜತಿ ಬಲೆ ನಮ್ಮ ಇಲ್ಲ ಪೋಯಿ ಇಲ್ಲಡ ಆತನಾಗ ಸಾಮ್ಯನ್ ಪಾಡ್ರೆ ಎಂದು ಬೈದೆರು ದಾಯಪಲ್ಲೆ ನಮ್ಮೆಲ್ಲಡು ಫಂಕ್ಷನ್ ಉಂಡು ಅವು ದಾದ ನಿಕ್ಕುಲೆ ಗೆಸ್ ಮಂತುಂಡು ಯಾನ್ ಪನ್ಪುಜಿ ನನ್ನ ಎಲ್ಲೆ ಫಂಕ್ಷನ್ ಉಂಡು ನಮ್ಮ ಎಲ್ಲಡು ಬರ್ಸ ಬತ್ತುಜಿಂಡ ಯಾವು ಉಂದು ದಾಯಪಂಡ ಕಾಂಡೆನೆ ಶುರುವಾತಿನಿ ಅವು ಬುಡ್ತು ಪಾಪ ಬೇಗ ಬೇಗ ಪಾಡ್ದು ಕೊರುಂದುಲ್ಲೇರು ಸಾಮ್ಯನ ಮಂತ ದಾಯಪಂಡ ಪಾಡು ಜಂದಿತ್ತು ಒಂಜಿ ಮೆಟ್ ಬಕ್ಕ ಒರೊರ್ ದೊಂಬುಲ ಕಾಯುಂಡತೆ ಬತ್ತಿನ ಗೆಸ್ಟ್ನ ಕ್ಲೀನ್ ದಾಯ ದೊಂಬುಡು ಉಂತಾವನು ಒಂದು ನಮ್ಮ ಇಲ್ಲದ ಉಳ್ಳಾಡ್ಲ ಜಾಗದಲ್ಲಿ ಆತ್ಮಲ್ಲೆಜ್ಜಿ ಒಂಜಿ 25-30 ಜನ ಬತ್ತುಂಡ ಐಕ್ ನಮ್ಮ ಅಂಚೆ ಸಾಮೆ ಪಾಡ್ದಂತೆ ನಿರಿಲು ಗಂಡ ಕುಲ್ಲವಲತ್ತು ಶೀಟ್ ಮೀನಿತ್ತುನಂಡ ಆಪುನೊಂದು ಶೀಟ್ ಲೆಜ್ಜತೆ ಐಕ್ ಮಲ್ಲೆಜ್ಜಿ ಖರ್ಚಿಂತ ಆಪಿನ ಆಪುಂಡತೆ ಅಂಚ ಅಂಚ ಒಂದು ಸಾಮ್ಯನ ಏನ ಗೊತ್ತುಂಡೆ ಅಕ್ಕನ ಮದ್ಮೆದಾಗಲ ಒಂದೇ ಒಂದು ಕಲರ್ ಪಾಡ್ದಿನಿ ಸೇಮ್ ಕಲರ್ ಇತ್ತೆ ಈ ಫಂಕ್ಷನ್ಗಳು ಸೇಮ್ ಕಲರ್ ಪದ ಆದಾಗ ಬಣ್ಣದ ಒಂದು ಬಾರ್ ಲಾಯ್ಕ್ ಉಂಡತ ಕಲರ್ ಅಂದು ಅವು ಡಿಸೈನ್ ಅಂಚೆನಿದು ಶೋಕ್ ಇತ್ತು ಇಷ್ಟ ಅಂಡ್ ಅಲ್ಲಿ ಪುಚ್ಚೆ ಇತ್ತ ರಾತ್ರಿ ಎಲ್ಲ ಬತ್ತುಂಡು ಕೂಡ ತಿಂಡ್ರೆ ತೂಲೆ ಗಾಯ್ಸ್ ಟೇಬಲ್ ಕುರ್ಸು ಪೂರ ಬತ್ತುಂಡು ಒಂಜಿ 2 ಟೇಬಲ್ ಪಂತ ಬಕ್ಕ ಇರೋ ಕುರ್ಸು ಬಂತ ಅವು ಕತ್ತಲೆ ಕಂತ ಕೊರಿಯರೆ ಕಡೆ ಕಾಲಿ ಸಾಮ್ಯಾನ ಪಾಡ್ದು ಕೊಡ್ತಿರತ್ತೆ ಅಕ್ಲೆ ಬೇತ ಕೊಡಿ ಪೋಯಿರತ್ತೆ ಅಂಚ ಇತ್ತ ಬತ್ತ ಕೊಡ್ದು ಪೋಯರು ಪೋಯ್ ವರ್ಷದಕ್ಕಿನ ಇಮೇಗೆ ಕಂದಾರೆ ಪಂಡ್ರೆ ಟೆಂಪಲ್ ಈಮೆಗೆ ತಿರ್ಗದ ಕಣಾಯ್ತು ಇದು ಕೆಸರ್ಲ ಆತು ನಡಿನೆ ತಾರು ಓಡದೆ ಲಾಗಬಾರ್ದು ಕಾಯ್ತು ಅಲ್ಲೇ ತುಲೆ ರಾಪಟ್ಟು ಸಮಾರ ಕೊಡ ಯಾವ ಎನ್ನ ಮೆಹಂದಿ ಬುಕ್ಕ ಯಾರದಾದ ಡಿಸೈನ್ ಅದು ಬರಲ್ಲ ಎಸ್ ಅಂದ ತಾಯ್ಕಿದ್ದೆ ಕರೆಕ್ಟ್ ಗುಡ್ ಗುಡ್ ಅಂಡೆ ಪೂರ ಪ್ರಿಪರೇಷನ್ ಅಂಡೆ ಚೇರ್ ಪೂರ ಮೂಲ್ಕನ ತಿತ್ತಿರುತ್ತೆ ಅಮ್ಮ ಫುಲ್ ಟೆನ್ಷನ್ ಅಡುಲಿರು ಆರೊಂಜಿ 4 ಜನ ಬರ್ಪುನಾಂಡಲ್ಲರಿಗೆ ಮಂಡೆ ವೆಚ್ಚ ನಾನೆ ಚಪ್ಪೆ ಕೆಲಸ ಜೋಣ್ಣ ಪ್ರಿಯಣ್ಣ ಮದ್ಮೆ ಸಿಂಪಲ್ ಮಲ್ಪುಗ ಪುಟ್ಟೆಲ್ಲ ಡ್ಯಾನ್ಸ್ ಮಲ್ಪುಕೊಂಡು ಇತ್ತೇವೆ ಹೂಲ ತಿಕ್ಕಿದೆ ಆತ ನಸಬುದಾರ ಮನ್ಲೆ ಜಗ್ದದ 6 ನೆಟ್ಟಾಗ ಮಗೆ ಉಂಟು ಮಲ್ಪವೇತ ಬೇರೆ ಅಮೇನ್ ಚಾಂಡ್ ಸೋಕಾನ್ ಹೆಂಗೆ ಗೊತ್ತು ಜಾಂಡಲ ಬುಟ್ಪಾಯ ಸಾಧಾರಣ
ಪಕ್ಕಡಿ ಮರ್ಲಿ ಗುಂಜಿ ಉಂತುಲು ಒಂದು ತಾಗದು ಪೋಂಡು ಅಡಿಗೆ ಅಕ್ಕಲ ಅಮ್ಮಲ ಇತ್ತೆಲೆಗಳ ಪ್ರಿಪರೇಷನ್ ಶುರುವಾಗ್ತಾನೆ ಪ್ರಿಪರೇಷನ್ ಪಂಡ ಕಾಡತನ ಚಾಕ್ ದಾದ ಮಲ್ಪುನು ಅಕ್ಲಿಗೆ ಅವೇ ಮಂಡೆ ಹೆಚ್ಚುಡಿಲ್ಲೇರು ಐಕ್ ಇತ್ತೆ ಕತ್ತಲೆ ಬಾವೆಲ್ಲ ಬರ್ಪೇರು ನಾನು ಆರಿ ವೆಜ್ ಬಾವೆ ಅಂಚಾರಿ ದಾದಂಡಲ ಬೋಡತೆ ಅಂಚಾಲೆ ಪನ್ನೀರ್ ಎಂಜನ ಮಂತೊಂದುಲ್ಲ ಅವಳ ಕುರ್ಮಣ ಅಂತ ಅಲ್ಲ ಕುರ್ಮಣ ಆಯ್ತಿದ ಅದೊಂದು ತೂಕ ಬಲೆ ಬಲೆ ತೂಕ ಅಕ್ಕ ದಾದ ಮಲ್ಪುನು ಒಂದು ಕಾಂಡಿಗೆ ಚಪಾತಿಲ ಕುರ್ಮಲ ಮಲ್ಪು ಕಾದಿಂದ ಸರಿ ಬಾವಾಗ ಒಂದು ಎಣ್ಣೆ ಆಯ್ತು ನೆತ್ತನ ಪನ್ನೀರ್ ಫ್ರೈಯಾ ಫ್ರೈ ಇತ್ತೆ ಒಣಸುದು ಕತ್ತಲೆ ಓ ಮೈ ಗಾಡ್ ಬೆಯ್ಯೊಂದುಂಡು ದಾದ ದಾದನ್ ತೊಪ್ಪು ಈಗ ತಾರೆ ಮಾಡ್ರಿ ಅಕ್ಕಿತ ಕಡೆ ದಿಂಡ ಕಾಂಡೆ ರಪ್ಪ ಅಂದು ಏಮೆಟ್ಟೆ ನಮ್ಮಲ ಒಂಜಿ ಬಿಸಿ ಎಣ್ಣಾಗ್ಯುನ್ ಮಮ್ಮಿ ಓ ದೇವರೇ ತಾರೆ ತಿನ್ನೊಚ್ಚಿ ಬರ್ಸಾರ್ಪು ಎಂಗ ಮದುವೆ ಆಗ್ತದೆ ಯಾನ್ ತಿನ್ಪುಜಿ ತಾರಾಯ್ ತೂಲೆ ಮುಲು ಉಂಡ ಉಂಡ ಕಟ್ಟದಿತ್ತೇರು ಅಂದ್ ಕಾಣಿಕ್ಲೆಗ್ ಲಕ್ಕದ ಚಪಾತಿ ಲಾಟುನ ಬೇಲೆ ಅಮ್ಮಗೆ ಚಪಾತಿ ಕೈಪುನ ಬೇಲೆ ಏರ್ ಮಾತಾಡ್ಪಿರಮ್ಮ ಬರ್ಪೇರು ಎನ್ನ ದೊಡ್ಡಪ್ಪನ ಮಗಲು ಎನ್ನ ಅಕ್ಕನ ಮಗಲು ಬಾವಿ ಬರ್ಪೇರು ಹಂದೆ ನಿಗಲೇ ದೊಡ್ಡಪ್ಪನ ದೊಡ್ಡಮ್ಮಲ್ಲ ಯಾ ಅಂಚೆ ಇತ್ತೇನೆ ಬಿಸಿಯ ತಾರಾಯ್ ಮತ್ತ ಕಲಿಯೊಂದು ಅಂಜಿದ ಮೂಗು ಮುಂಜಿ ತಿನ್ಪಿನ್ ಅಕ್ಕೆ ಬನ್ನಿ ತಾರಾಯ್ ತಿನ್ನುಚ್ಚಿ ಆವ ಕಾಜಿಪ್ಪಿನಿಕ್ ನಿನ್ನಾಂಡ ತೊರದ ಎನ್ನಂಡಿ ಎಂಕನ ಬರ್ಚಿ ಜೋಪ ಬಕದ ತಿಂಕ್ ಬೆಲೆ ಮಾತ್ರ ಮಂಡೆ ಮುಂಡಸ್ಕಡ ಉಂಟೊಂದ ಅಂದತ ಆಲೊಡ್ತಗಿರ್ತಾಲ್ ಕಂಡ ನಿನ್ನ ಎಂಚಿ ಸೆಕ್ಕೆ ಬರ್ಸಲಿತ್ತೆ ಅರ್ಧಂಬರ್ಧ ಬರ್ಸ ಆರ್ಪುಂಡು ಪೋಪುಂಡು ಅವು ಭೂಮಿಲ ಸಮಕಟ್ಟು ತಂಪಾಯರಿಜ್ಜಿ ಓಡೆಗ್ ನಮ್ಮನೆ ಬರ್ಸತ್ತೆ ಒಂಜಿ ಗೋಡಿ ಪೂರ ಐತೆ ನಮ್ಮನಿಂದ ಮಾಡ್ಬಿಡು ನೆಲಕ್ಕೆ ಪೂರ ಸಿಮೆಂಟ್ ಇತ್ತೆ ಜಾಲಿಡ್ ನೀರು ಓಡೆಗಂದು ಒಯ್ತೊಂಡು ಬರ್ಸದ ಗೊತ್ತುಂಡಲ್ಲ ಅತ್ತಿತ್ತೆ ಬರ್ಪುಣಿ ನಾಲ್ ಪಣಿ ಕುಡ್ಪುಣು ಪೋಪುಣು ನಮ್ಮ ಪೆರದೆಜ್ಜಿದೆ ಅವಳ ಮಾರಿಯಲ್ಲ ಅಕ್ಕ ದೊಡ್ಡ ಬಲ್ಲಕ್ಕ ಪೋಲ್ತು ದಿಕ್ಕೆಲ್ಲ ಮಾಡಿಯಲ್ಲ ಅಂತ ಇರಬೇಕು ನೆಟ್ಟು ಕಲೆ ಏನತಿತ್ತೆ ಕತ್ತಿ ಪಜ್ಜಿದಾರೆ ಉಳಿಲಕ್ಕು ಈ ಅಮ್ಮನ ಮಾತ್ರ ಕೇಂಡ ಕತ್ತಿಡು ಕಲೆಯರು ಕತ್ತಿಡು ಆಯ್ಜಿಗೆ ಒಂದು ಮೂರ್ರೆ ದೆರ್ಪು ಕೀರೇನು ಅವೆಲ್ಲ ಪಂದು ಅಷ್ಟು ರೂಪಾಯಿ ಕೊಡ್ದು ಹಣ ಇದ್ದೀನಿ ಅವೇನು ಸಾರಿ ಕಟ್ಟ ಬಿಸತಿದ್ದೆ ಓಕೆ ಎಲ್ಲ ಕಾಂಡ ತಿಕ್ಕುನತ್ತು ಅಜ್ಜಿ ಮಾಮು ದಾದ ಮಲ್ಪಿರು ತೂಕ ಬಲಿ ಅಜ್ಜಿ ಮಾಮ ಅಜ್ಜಿ ಇದೇರು ದಾದ ಮಾಮ ಭಜನೆ ಅಲ್ಪುನ ಅಕ್ಕಳು ಬಿಸಿ ಇಲ್ಲೇರು ಐಕಾಕ್ಲಿ ಬಾಕಿಲ್ ಬಾರ್ದು ಬಿಡ್ತೀನಿ ಡಿಸ್ಟರ್ಬ್ ಮಲ್ಪನ ಬಿಡ್ತೀನಿ ಈ ದೂರದಿ ತುಲ ಐತೆ ರೇಟ್ಲ ಉಪ್ಪತ್ರ ಅಕ್ಲಿಗೆ ಉಪ್ಪತ್ರ ನಿಲ್ಕು ನಾವು ದಾದ ಅಕ್ಕ ಟೀ ತೊಂದಿಲ್ಲ ಡಿಸ್ಟರ್ಬ್ ಮಲ್ಪುಚ್ಚಿ ಬಲ ಯಾಕೆ ನಾನು ಆರು ಬಾಯಿ ಪುರ ದೀವರು ಉಪ್ಪತ್ರನೇ ಒಯ್ಟೆ ಪೋಂಡಲ್ಲ ಒಂಜಿ ಸಾಮಗಟ್ಟೆ ವಿಡಿಯೋ ಮಲ್ಪರ ಉಪ್ಪುಜಲ್ಲ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಕೊರ್ಪಲ್ ಬೋರ್ಡ್ ಅಂಡ ಪಿರೋಡ್ ಬರ್ತದೆ ಐಕೆ ಬಾಲ ಅವು ಆಡ್ದಿಲ್ಲ ಬಾಲೆಂಕಲ್ಲ ಮಲ್ಪೊಂದಲ್ಲಾಗಿತ್ತೆ ಕಣ್ಣನೆ ಬರ್ಪೇರಂದು ಬಾರಿ ಕುಸಿಟ್ಟು ಲೈಟ್ ತೊಂದಲ್ಲ ಒಂಜಿ ಪೆಲಕಾಯಿ ಕೊಡ್ದು ಪೋಯ್ನತ್ತ ನಿನ್ನ ಬಾವಿ ತಿನ್ನು ಕುಲ್ಲೊಂದು ಕಾಣೆ ಒಟ್ಟಿಗೆ ತಿಂದ್ರೆ ಕಂಚಿನಿ ಯಾ ತಿನ್ಬಿಜಿ ನಿಕ್ಕತ್ತು ಮಾಮ ಕಂಚಿನಾರು ಮಾಮ ಬಣ್ಣಗ ಪೆಲಕಾಯಿ ಕದಂತ ಬಂಡ ಒಂಜಿ ಪೀಸ್ ತಿಂದ್ರೆ ಮನಸ್ಸು ಬರುವ ಈ ತಿನ್ ಪೂಜದ ನಿಕ್ಕದಾಜಿ ಅತ್ತ ನಿಕ್ಕತ್ತ ಕಾಂಜಿ ಮಾಮ ಅತ್ತ ಒಂಜಿ ಆಸೆ ಅನ್ನೊಂದು ಒಂಜಿ ತುಂಡು ಬಾಯಿ ಬಾಡ್ರಲ್ಲ ಮನಸ್ಸು ಬರಂದ್ ಬಾ ಮೇರಾಯ್ಡು ದುಂಬು ಸಮಾತಾರ ತಿಂಡ್ರನೇ ಬಲಿ ಮುಟ್ರನೇ ಬಲಿ ಬಲ್ಲ ಕಾಂಡ ಪೆಲಕಾಯಿ ಕಂತ ಬಲ್ಲ ಮೂಲೆ ಪಣ್ಣತ್ತೆ ಯಾನ್ ತಿನ್ ಪೂಜಿ ತೊಕ್ಕ ಮಲೆ ಜಾಯ್ ಕೊಡಿ ಅಂತ ಪನ್ನೆ ಒಂದು ಸಾರಿಗೆ ಇಸ್ತ್ರಿ ಪಾಡಕ್ಕ ಅಂದ್
ಪೂರ ಸುರು ನೆರಿಗೆತ್ತು ದೀವೊಡತೆ ಇಜ್ಜಿನ ಕಾಂಡನ ಬಂಗ ಆಪುಂಡು ಬೇಗ ತುತ್ತೆರೆ ಮಾತ ರೆಡಿ ಮಂದಿನನೆ ಎಡ್ಡೆ ಅತಿ ದುಮ್ಮೆ ಅಮಸ ಡುಪ್ಪ ಅದೆಲ್ಲ ಫಂಕ್ಷನ್ ಇತ್ತುಂಡ ತುಲೆ ಗಾಯ್ಸ್ ನಮಗೆ ಹಿಂಗೆ ಹೆಲ್ಪ್ ಮಾಡ್ತಂದುಲ್ಲೆ ಸೀರೆಗೆ ನೆರಿ ಬರ್ತಾರೆ ಆಯ್ ಉಂತು ದಿನನೇ ಮಲ್ಲ ಇಜ್ಜಿನ ಉಂದು ಪೂರ ಮಲ್ಪುನೇನ ನೆಟ್ಟು ಪೂರೆಯಾಗಿ ಇಂಟ್ರೆಸ್ಟ್ ಇಜ್ಜಿ ಬೇಲೆಡು ಇನ್ನಿದಾದನ ಅಕ್ಕಲ ಎತ್ತಲೊಂದು ಪಾಪ ಬತ್ತೇನ ಅಂತ ಪಾಪ ತೊಜ್ಜಾತ ಈ ನಮ್ನ ಒದ್ದಾಡೋದಿಲ್ಲಂದು ಅಂಚ ಪಿನ್ ಮಾತ ತಿಕ್ಕದಾಂಡ್ ನನ್ನ ಐರನ್ ಪಾಡ್ಕ ಅಂದು ಅಂಡಾರ ಅಪರಪ್ಪ ನೆರಿಗೆ ಪೂರ ಪತ್ತೆರೆ ಅಂದು ದೇಪಂಡ ಅವು ಬಾರ್ಡ್ರ್ ಸಾರಿಲ್ಲ ಅದೇ ಶೋಕ್ಲು ಇತ್ತು ಬಾರ್ಡ್ರ್ ದಪ್ಪ ಅದು ಮಿಡ್ಲಿಡ್ ಸಾರಿದ ಒಂದುಂಡದೆ ಅವು ಸಾಫ್ಟ್ ಉಂಡು ಮೊಲೆಗೆ ಯಾವ ಬರ್ನಾಗ ಇನ್ನು ನಾನು ಸೀರೆಗೆ ಇಸ್ತ್ರಿ ಪೂರ ಪಾಕ್ದಾಂಡು ಇನ್ನು ಅದ ದಿಕ್ಕದಾಂಡು ರೆಡಿ ಅವು ಇಸ್ತ್ರಿ ಪೆಟ್ಟಿಗೆ ದುಂಬುದ ದಾದನ ಸಮ ಬೂರುಜಿ ಜಾಸ್ತಿ ಪಾಡ್ರೆಲ್ಲ ಪೋಡಿಗೆ ಒಂದು ಮಸ್ತ್ ಸಾಫ್ಟ್ ಉಂಡು ಸಾರಿಲ ಅವ ಕಡೆ ಏಳುಂಡ ಒಂದು ಅಕ್ಕನ ಸೀರೆ ಲಂಚಿನ ಹತ್ತಿಲ್ಲ ಇಸ್ತ್ರಿ ಬಾಂಡ ಪೆಟ್ಟಗ ಅವ್ರು ಕೋಟಿಗೆ ಪೂರ್ತಲ್ಲ ಆ ನಮ್ಮ ಐರನ್ ಮಾಡ್ಬೋದ ಯಾಕೆ ಜಾಸ್ತಿ ಮಾಡ್ತಾರೆ ಕೋಡಿಗೆ ಅವ್ರು ಪೋಸದ ಒಂದಿನ ಹತ್ತುತ್ತದೆ ಜಾಸ್ತಿ ಅಂಚ ಒಂದು ಎಲ್ಲದ ಫಂಕ್ಷನ್ ಸಾರಿ ಇಟ್ಲೆ ದಾದೊಂದು ಕ್ಯೂರಿಯಾಸಿಟಿ ಅದಪ್ಪತ್ತ ದಾದಪ್ಪ ಮಕ್ಕಳ ಇಲ್ಲಗಲಿ ಅವು ಎಲ್ಲದ ವೀಡಿಯೋಡೆ ನಿಕ್ಲೆ ಗೊತ್ತಾಗ್ತದವೇ ಈಗ ತೋಂದು ಉಪ್ಪಲೆ ಎಲ್ಲದ ವೀಡಿಯೋ ಎಲ್ಲ ತುಲಿ ಇಂತೆಲ್ಲ ತುಲಿ ನಿಂಗೆ ಎಣ್ಣೆ ಊಟ ತುಲಿ ಅಣ್ಣ ನಾನು ವಿಷಯದ ಅದನ್ನ ಬಂದ್ರೆ ನಿಕ್ಕು ಗೆಸ್ ಮಾಡ್ತಲೆ ಆಕೆ ಅಲ್ಲ ಅಲ್ಲಿ ಒಂದು ಸಾರಿ ಆನಗನ ಕೂಡ ತುಂಬತ್ತಲ್ಲ ನಾವೆಲ್ಲ ಒಂದು ಪಿನ್ ಆಲೆ ಗಂಕಡದಿಂದ ಅಲ್ಲಿಗೆ ಜಾಂಡ್ ಬರ್ತಾನೆ ಸಾಫ್ಟ್ ಅತಯ ಸೀರೆ ರಪ್ಪ ಪಿನ್ ಇಸ್ತ್ರಿ ಬರ್ಚಕ್ಕ ಸಮಚೀರಂದು ಅತ ಕಾಣಲಿ ಪಾಡುಲೆ ದಾದಿ ಕಾರ್ತಿಕ ಬರಕ ಕಾಣಲಿ ಪಾಡುಲೆ ಸಾಫ್ಟ್ ರಪ್ಪ ಉತ್ತರ ಒಂದು ಶೋಕ್ ಉಂಟಲ್ಲ ಸೀರೆ ಅಲ್ಲ ಲಂಗ ಇಸ್ತ್ರಿ ಪಾಡುಲೆ ಅಲ್ಲ ನಮಗೆ ಲಂಗ ಇದಲ್ಲ ಈ ಕ್ಯಾಮರಾ ಬಲ್ಲ ಯಾವಳು ನಂಗ ಬಂದು ನಾಡ ನಂಗೆ ಇಸ್ತ್ರಿ ಮಾಡ್ಲ ಅಕ್ಕೊಂದು ತುತ್ತಲಿಗೆ ಅಕ್ಕನ ಕಂಡನ್ನು ಬಿಡಿದ್ರೆ ಮ್ಯಾಚಿಂಗ್ ಇಲ್ಲ ಭಾವನ ಇಂಚಿನ ಕಲ್ಲಂತ ಡ್ರೆಸ್ಗೆ ತಂದರು ಅಂಚ ಅಕ್ಕನ ಮ್ಯಾಚಿಂಗ್ಗೆ ನನ್ನ ಏರ್ ಮಾತ್ರ ಮ್ಯಾಚಿಂಗ್ ಪಾಡ್ವೇರ್ ಗೊತ್ತಿತ್ತು ಅಂಚ ನಮ್ಮ ಎಲ್ಲದ ಲಾಗರ್ ತಿಕ್ಕ ಗಾಯ್ಸ್ ಇಂಥ ಲಾಗ್ ನೀಡಿ ಎಂಡ್ ಮತ್ತು ದಯಪಂಡ ನನ್ನೆಲ್ಲ ಬೇಲೆ ಜಾಸ್ತಿ ಉಂಟು ನಾನು ಬಕ್ಕಲ ಕಂಟೆಂಟ್ ಮಂತಿನೇನೆ ಬಾರಿ ಮಲ್ಲ ಬಂಗೋಡಿಗಿದ್ದ ವೀಡಿಯೋನು ಅಂಚ ನಾನು ಉಳ್ಳಾಡಿ ಪೂರ ಬೇಲೆ ಉಂಡು ನಾನು ಎಲ್ಲೇನೆ ಕಂಟಿನ್ಯೂ ಮಾಡ್ತೆ ಹೊಸ ಲಾಗ್ನ ಓಕೆ ನಾನು ಇಂಥ ಲಾಗ್ ನೀಡಿ ಎಂಡ್ ಮಾಡ್ತಿದ್ದಿಲ್ಲ ಅಂಚೆನೆ ಏರ್ ಮಾತ್ರ ಹೊಸತಾದ ನನ್ನ ವಿಡಿಯೋಸ್ ಮಾತ್ರ ತೋರ್ದಿಲ್ಲಾರೆ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಅಂಚೆನೆ ಸಪೋರ್ಟ್ ಮಾಡ್ಬಿಡಿ ಮತ್ತೆ ಪೆರ ಕೋಚ್ ಓಕೆ ಗಾಯ್ಸ್ ಬಾಯ್